मोसार कुडिके दूर पैरंड एतु टेंट कुंटु पूरा फाड़ दीता मेरे दिरा ड्रेस चेंज मलते किद्दाಡ್ತಾನೆ फोटोशूट ऑन फोटोशूट हाँ guys, welcome back to my YouTube channel. ಇಲ್ಲಿ ಮೊಸರು ಕುಡಿಕೆ ದೂರ ಪೈರಣ್ಣ ಅಂಡ ಇನ್ನಿತ್ತ ಸ್ಪೆಷಲ್ ಪೂರ ತೋಚ್ಪಾವನ್ ಸಾಂಗ್ ಸ್ಪೆಷಲ್ ಮಲ್ತಿನೇನು ತೋಚ್ಪಾ ಬಂದು ಎಂಕ್ ಪೋದ್ ಬರ್ಪು ನಾನು ಎಟ್ಟು ಸ್ಪೆಷಲ್ ಮಲ್ತಿನೇನು ತೋಚ್ಪಾಯರಣ್ಣ ಆಜೆ ಒಂದು ಗಂಟೆ ತಾರೀಕು ನೀಯೇ ಬೆಳಿಗ್ಗೆ ರಾತ್ರಿ ತಾರೀಕು ನೀನು ತೋಚ್ಪಾರ ಒನಸ್ ಚೆನ್ನಾಗಿ ತೋರಿಸ್ತಾರೆ ಪೂರ ಐಟಮ್ಸ್ ಪ್ಲೇಟೆಡ್ ಇದೊಂದು ತೋರಿಸ್ತಾರೆ ಇದೊಂದು ತುಳು ಏತು ಟೆಂಟ್ ಕುಂಟು ಪೂರ ಪಾಡ್ದೀತ ನುಂಗಾಡನ್ minutes later. ಬಿದ್ದಾಗೆ मेरे दिरा ड्रेस चेंज मलते ಪೊಣ್ಣುಲ್ಲ ಬೇಗ ಪಿದ್ದಾರ್ದ ಅಪ್ಪು ಆಣ್ಣಲ್ಲ ಎಂಕ್ಲೆ ಬಂದ್ಪೇರು ಎಂಚುಂಟು ಮ್ಯಾಚಿಂಗ್ ಕೃಷ್ಣನ ಕಲರ್ ಬ್ಲೂ ಕಿಬಿತ ಇಯರಿಂಗ್ಸ್ ಬ್ಲೂ ಸ್ಟಿಕ್ಕರ್ ಬ್ಲೂ ನೇಲ್ ಪಾಲಿಶ್ ಬ್ಲೂ ನನ್ನದ ಕೈದ ಬ್ಯಾಂಗಲ್ಸ್ ಎಲ್ಲ ಕಪ್ಪುನೆಲ್ಲ ಬ್ಲೂ ಚುತ್ತೆ ಮಾಮನೆಲ್ಲ ಅಡಿಪೋದು ದೂರ ಬೇರಂಡು ಮೊಸ ಅಲ್ಲ ಮೊಸರು ಕುಡಿಕೆಗ್ಲೆ ತೊಂಬೈ ಜನ ಬಕ್ಕೊಂಡು ದಿಂಕ್ ತಕ್ಕ ಸೊ ಇತ್ತು ಪೈ ಬೆಗಾರು ಏತು ಮಿಕ್ಸ್ ಮಲ್ತಂಡಲ್ಲ ಆತಿತ್ತ ನಿಂದ ಸ್ಪೆಷಲ್ ದಾಲು ಪುರ ತೋಚ್ಪಾದಿಜಿ ಬೊಕ್ಕ ಬತ್ತದು ತೋಚ್ಪಾವೆ ಓಕೆ ಇಂಚ ಪುರ ಪಿದ್ದಾಡ್ತಾನೆ ಆಮೇಲೆ ಎಲ್ಲಾಡು ಇಲ್ಲದ್ದ ಸೊ ಅತ್ತಿಗೆ ಬರ್ಪನಾರು ಒಳ್ಳೇದು ಇವತ್ತು ಹೊರತು ಬರ್ತೀರಿ ಗೊತ್ತಿದ್ವಿ ವೆಯ್ಟ್ ಮಲ್ತು ಬಚ್ಚಿ ನೆನ್ಪು ಸೊ ಇಂಚುಂಡು ಮತ್ತೆ ಇಡೆ ಪೋಯರಂಡ ಇಜ್ಜ ಗೊತ್ತಿದ್ದು ಮೊಸರು ಕುಡಿಕೆಗೆ ತೋಡು ಆಂಡ ಹೋದು ಬರೋಡು ಅಂಚಿ ಗಳಿಗೆ ಈಗ ಬತ್ತಿ ಬಕ್ಕಲ್ಲ ಅದ ಪನ್ಪೇರಂತ ಈಗ ಬತ್ತಿ ಬಕ್ಕನ ಬ್ಲಾಗ್ ಮಾಡ್ತೆ ಅಪ್ಪಗೊಂಚೂರು ಎನರ್ಜಿ ಬರ್ಪು ನೆನ್ಪು 1 hour later. Photoshoot on photoshoot. ಮಸ್ತ್ ಪೊರ್ತುರ್ದು ಬೊಕ್ಕ ಬತ್ತೇರು ಮುಲಿತ್ತು ಫೋಟೋಶೂಟ್ ಅನ್ನುಂಡು ರೆಡ್ ಜನ ಅಪ್ಪೆ ಮಗನ ಗತೆ ಆಹಾ ತೆಗೆದ ಕಾಲ ನಮ್ಮ ಮೊಸರು ಕುಡಿಕೆ ಎಂಚಿನಿಯೋ ಮೋನಿ ಅಲ್ಲ ಟಾಪಿಕ್ ಇಜ್ಜೆ ಪಾತೇರೆ ಟಾಪಿಕ್ ಇಜ್ಜೆ ಸೊ ನೆಕ್ಸ್ಟ್ ದೂರ ಪೋಪಿನಿಂದು ಗೊತ್ತಾಗ್ತಿದ್ದೆ ಕನ್ಫ್ಯೂಷನ್ ಅಂತುಂಡು ನೆಕ್ಸ್ಟ್ ಎಡಪದವು ಪೋಯ ಮೂಡ್ ಆಫ್ ಅಂಡ್ ಐ ಕ್ಯಾನ್ ವ್ಲಾಗ್ಗೆ ಕಂಟಿನ್ಯೂ ಮಲ್ತಿದ್ದೆ ಅಡೆ ಪೋಯ್ ಬೊಕ್ಕ ನಂಚು ಸಮಾಂಡ್ ಶೋಭಾಯಾತ್ರೆ ಪೂರ ತೂದು ಅಂಚಾದ ಅಲ್ಪನೇ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಇತ್ತೆ ಮೆರವಣಿಗೆ ಪೇದಾಡ್ತುಂಡು ಶೋಭಾಯಾತ್ರೆ ಓಡು ಅವು ಆಗ್ಲಿಗೂ ಬಾಜೆಲ್ಲ ನನಗೆ ನೀರು ಬರ್ದೆ
ಗೈಸ್ ಪನೋಡ ನಮ್ಮ ಮೊಸರು ಕುಡಿಕೆದ ಪೊರ್ಲೆ ಕರದರ್ಪುನ ಎಜ್ಜಿಂದ ಬೊಕ್ಕ ಮೊಸರು ಕುಡಿಕೆದಾದ ಪ್ರಯೋಜನ ಒಂಜಿ ಕರದರ್ಪುನ ತೂನ ಖುಷಿ ಆಪುಂಡು ಮೊಸರು ಕುಡಿಕೆ ಪಂದ್ ಗೊತ್ತಾಪಿನೆ ಪೂರ ಪಾಡ್ತಿಪ್ಪುನಗ ಮಾತ್ರ ಅಂಚ ಪೂರ ಗೌಜಿ ಮಸ್ತ್ ಗೌಜಿ ಇತ್ತಿನ ಯಾನೆನ್ನೆ ಖಾಲಿ ಆರ್ಕೆಸ್ಟ್ರಾ ಮಾತ್ರ ಉಪ್ಪುನಿಂಡು ತೂನಗ ಶೋಭಾಯಾತ್ರೆ ಪೂರ ಇತ್ತಂಡು ಮಸ್ತ್ ಗೌಜಿ ಇತ್ತಂಡು ಎಂಕ್ಲ ಖುಷಿ ಆಂಡ್ ಬರ್ಸಲ ಎಡ್ಡೆ ಬೈದುನು ಮಾತ್ರ ಶೋಭಾಯಾತ್ರೆ ಪೋನಂತೆ. ಎಂಚಿನಕ್ಲೆಲ್ಲ ನಲಿಪಾವನ ತಾಕತ್ತುಪ್ಪುನಿ ಪಿಲಿಯೆಸ್ಸಗು ಮಾತ್ರ ಎಂಚಿ ಪಿಲಿಯೆಸ್ಸದೊಂಜಿ ಐತ ತಾಸೆದ ಪೆಟ್ಟಿಗೆ ಎನ್ನಗ ನಮಕ್ಲ ನಲಿಪುಗ ಪನ್ಪುನೊಂಜಿ ಖುಷಿ ಆಪುಂಡು ಆತ್. ನಮ್ಮ ಈ ನೆತ್ತ ಪೂರ ನಮ್ಮ ತುಳುನಾಡುದ ನೆತ್ತ ಶೋಭಾಯಾತ್ರೆ ಪಂಡ ದಸರಾದಾಡ್ ಪಂಡ ನವರಾತ್ರಿದ ಚೌತಿದ ಅಷ್ಟಮಿದ ಪೂರ ಐಕೊಂಜಿ ಶೋಭಾಯಾತ್ರೆ ಪೊರ್ಲು ಬರ್ಪುನೆ ಪಿಲಿ ನಲಿಕೆದ ನೆಟ್ ಪಿಲಿ ನಲಿಕೆಲ ಮಸ್ತ್ ಶೋಕ್ ಆದಿತ್ತಂಡು ಮಸ್ತ್ ಟ್ಯಾಬ್ಲೋ ಇತ್ತಂಡು ಎಂಕ್ಲು ಕಡೆ ಮುಟ್ಟ ಲಾಸ್ಟ್ ಪೂರ ಪೋರಿನ ಮುಟ್ಟಲ ಎಂಕ್ಲು ಲಾಸ್ಟ್ ಮುಟ್ಟಲ ಇತ್ತ.
ಸೊ ಗೈಸ್ ಉಂದಾದಿತ್ತು ನನ್ನ ಮೊಸರು ಕುಡಿಕೆದ ಗೌಜಿದ ಮೊಸರು ಕುಡಿಕೆದ ವ್ಲಾಗ್. ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾನು ವಾಯ್ಸ್ ಓವರ್ ಜಾಸ್ತಿ ಕೊರ್ರೆ ಪೋಯ್ದಿದ್ದೆ ಪಂಡ ನಿಕ್ಲು ಇಂಚಿನ ತೂದು ರಾ ಅದೇ ತೂದು ಎಂಜಾಯ್ ಮಲ್ಪಲೆ ಪಂದ್.